ಹಲೋ ಹಲೋ ದೇವರಕೊಂಡಯ್ಯ. How are you? Vakka fine. Enchallare. Fine. Yeah, looking very nice. ನಾನು ಏತ್ ಲೊಕೇಶನ್ ಕಟ್ಬಿಡಿ ಇರು ಬೊಕ್ಕಲ ಪ್ಲೇಸ್ ಇರಗು ತಿಕ್ಕೊಂಡಿದ್ದಿ. ಪ್ಲೇಸ್ ಪಂಡ ಜನ ಡ್ರೈವರ್ ಒಂಚೂರು ಸ್ಲೋ. ಸ್ಲೋ ಪಂಡ ಅಲ್ಪ ನಮ್ಮ ಕಾಪದ ಅಲ್ಪ ಬತ್ತದು ಸೀದಾ ಉಲೈ ಬತ್ತ. ಬೊಕ್ಕ ಜೋರು ಬಾಡ ಅನ್ಕೂಲ ಪಿದಾವೆ. ಓ ಇತ್ತೆ ಊಟ ಬಿರ ಪೋಯಿನಿ. ಪೂರ ನಿಂಗದ ವ್ಯಕ್ತಿನಿ. ನಿಂಗದತ್ತೆ ಜಲ್ಸ ಒಂದು ಎಡ್ಡೆ ರೆಸ್ಟೋರೆಂಟ್ ಇತ್ತಂಡೆ. ಸೊ ಮ್ಯಾಂಗ್ಳೂರ್ ಫಿಶ್ ಯು ನೋ ಐ ಲೈಕ್. ಓಕೆ ಥ್ಯಾಂಕ್ ಯು. ಫಿಶ್ ಐ ಲೈಕ್ ಸೋ ಮಚ್. ಸೊ ಅಂಚಿ ಪೂರ ಬನ್ನು ತೂನೋಗ ಬೆಳಪು ಗ್ರೋಯಿಂಗ್ ಇಂಪ್ರೂವ್ಮೆಂಟ್ ಆತನ ಮುಲ್ಪ ಎಡ್ಡೆ ಇಂಪ್ರೂವ್ಮೆಂಟ್ ಆತನ ಪೂರ ಫ್ಯಾಕ್ಟರಿ ಇಂಪ್ರೂವ್ಮೆಂಟ್ ಅವಳು ಎಣ್ಣದ ಫ್ಯಾಕ್ಟರಿ ಆತಂಡು ತಿರುಗಿ ಎಣ್ಣೆ ಬೈದಿನ ಆತ ಸಾಬೂನ್ ಬೈದಿನ. ಮಿಸ್ಟರ್ ಫರ್ಗಾಟ್ ಯುವರ್ ನೇಮ್. ಫರ್ಗಾಟ್ ಯುವರ್ ಮಿಸ್ಟರ್ ಲಕ್ಷ್ಮೀಶ್. ಲವ್ ಸೋಪುದ ಬಾರಿ ಎಡ್ಡೆ ಪರಿಮಳ ಬರೋದುಂಡು. ಎಂಕ್ಲ ಲವ್ ಮಾರ್ಕ್ ಸೋಪುದ ರೀ ಕಂಪನಿ ಅತೆ ಬಲೆ ಫ್ಯಾಕ್ಟರಿ ತೊಲೈ ಪೈ. ವೆರಿ ನೈಸ್ ವೆರಿ ಗುಡ್ ಗ್ರೀನರಿ. ಒಲಂಜಿ ಅಡ್ಡ ದಿನ ಉಂಟು. ಕಮಿಂಗ್ ನೌ ಬಲೆ ಇಂದು ಎಂಕ್ಲ ಆಫೀಸ್ ಮಾತು ಮುಲ್ಪ ಸೇತ ಬ್ಯಾಕ್ಡ್ ಫುಲ್ ನಮ್ಮ ಫ್ಯಾಕ್ಟರಿ ಬ್ಯೂಟಿಫುಲ್ ವಂಡರ್ಫುಲ್ ಆಯ್ಕೆತೆ ಬಂದ್ಬಿಡಿ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒಂಜಿ ಉದಾರ ಒಂಜಿ ಬಾರಿ ಬ್ಯೂಟಿಫುಲ್ ಉಂಟು. ತೂ ಹೆಂಗ್ ಪ್ರೊಡಕ್ಷನ್ ತೋಡು. ಎಸ್ ನಿಕ್ಲೆ ಕೋರಿ ರೊಟ್ಟಿದ ಬಿಸ್ನೆಸ್ ಲ ಉಂಡಾ? ಅಯ್ಯೋ ಕೋರಿ ರೊಟ್ಟಿ ಅತ್ತ ಮಾರ್ರೆ ಅವು ಸೋಪು ದೊಟ್ಟಿಗೆ ಟೂತ್ ಪೇಸ್ಟ್ ಎಲ್ಲ ಉಂಡು. ಬಕ ಎಂಚಿನ ಮೂಸದೆ ಸೈಪಾರ ಅವಿತ ಅರ್ಧ ಗಂಟೆ ರೆಡಿ ಆಯ್ನ ಅವಿತ ಅಲ್ಪ ಲೋಡಿಂಗ್ ಆರೆ ಕಾಪುನಿ ಅಲ್ಲ ಗಾಡಿ ಮತ್ತೆ ಬೈತಿನ ಅಲ್ಲಿ ಬಲೆ ಎಂಚು ಬಲೆ ವೆರಿ ಗುಡ್ ಫುಲ್ ಒಂದು ಮುಲ್ಪ ಮುಲ್ಪ ತಿಂಚು ಪೋಂಡ ಒಕ್ಕ ಸೋಪ್ ದಾಮಿಟ್ ಓಹೋ ಬಲೆ ಒಂದಿತ್ತೆ ಈತು ಆರ್ಡರ್ ಉಂಡು ನಿಕ್ಲೆ ಗತಿ ಅಂದಿತ್ತೆ ಇದು ದಲ ದಿತ್ತೋನವರ ಈ ಜಾನ್ ರಾತ್ರಿ 2 ಗಂಟೆ ಬೊಕ್ಕಾಗಿತ್ತು ಅವತ್ತಿ ದಲ ಅಷ್ಟ ಡ್ರಿಂಕ್ಸ್ ಮಿನಿ ದಲ ಬೋಡ ಅಂತ ಅವೇ ಉಂಡು ಈಡ ಜ್ಯೂಸ್ ಉಂಡು. ಜ್ಯೂಸಾ? ನೀರಾ? ಓಕೆ ಅಲ್ಪ ನೀರು ಒಂಜಿ ಸ್ವಲ್ಪ ಚಿಮ್ನೆಣ್ಣೆ ಅರಿಬುರ ಉಂಡ ಮಾರ್ರೆ. ಓ ಚಿಮ್ದಣ್ಣ ಅತ್ತ ಅರಿಲತ್ತವ್ ಬಲೆ ಇರು ಪಂಪಾನ್ ನಿಂಜಿನಿ ಬೊಕ್ಕ ನೇ ಒಂದು ನೂಡಲ್ಸ್ ಈ 2 ಪ್ಲೇಟ್ ಕೊರ್ರಿ. ನಿಂಗುನ ನೂಡಲ್ಸ್ ಅತ್ತೆ ಸೋಪುದ ನೂಡಲ್ಸ್. ಓ ಸೋಪ್ ಮಲ್ಪುನ ನೂಡಲ್ಸ್ ಅಲ್ಪ ಮಿಷನರಿ ಪಾಡ್ರೆ ಉಂಡು ಮುಲ್ಪಾಡ್ದೆ ಅಲ್ಪ ತೋಜ್ ಪಾಪ ಬಲೆ ಒಂದು ಇತ್ತೆ ನೂಡಲ್ಸ್ ಕೊನತದು ಮಿಷನ್ ಬಾಡ್ನು ಮಿಷನ್ ಸೋಪ್ ಬರ್ಪುಂಟಿದಾಯಿ ಮಿಷನ್ಗೆ ಸೋಪ್ ಬರ್ಪುಣತ್ತ ಐದು ಪಕ್ಕ ವರ್ಕ್ ಉಂಡಾಯ್ತು ಬಲೆ ತೂಪೆ ಇದಾಗ ಅವು ಡೈರೆಕ್ಟ್ ತೊಚ್ಪಾಣ ಮಾತ್ರ ಆಪು. ನೂಡಲ್ಸ್ ನೆಕ್ ಪಾಡ್ನು ಓಕೆ ನೆಕ್ ಪಾಡ್ದವ ಪೈಪ್ ಲೈನ್ ಅಂಚು ಪಾಸ್ ಆಪು. ಬಾಯ್ಸ್ ಕಮ್ ಹಿಯರ್ ಬಂದು ತುಲೆ ಇದು ಕರೆಕ್ಟ್ ಉಂಟು ತುಲೆ ನೆಟ್ ಬರ್ಮಳ ಇದ್ವಿ ನೆಟ್ಟಿದ್ದೆ ಅವು ಫೋನ ಅಂಚಿನ ಫೋನ ಬಗ್ಗೆ ಮನ ಬರ್ತದೆ ಬೊಕ್ಕ ಅವು ಪರ್ಫ್ಯೂಮ್ ಬೊಕ್ಕ ಬಾಡ್ನ ಬೊಕ್ಕ ಬಾಡು. ಓಹೋ ಬ್ಯೂಟಿಫುಲ್ ವೆರಿ ಗುಡ್ ಮಿಷನ್ ಎರಡು ಉಲಾಯ್ಬು ವೆರಿ ಗುಡ್ ಓಕೆ ಬಲೆ ಈಗ ಬಲೆ ಏನಿತ್ತು ಒಂದಿತ್ತೆ ಅವ್ಲು ಪಾಡ್ದಿನ ಅಲ್ಪ ಪಾಡ್ದಿನ ಮೂಲ್ ಬತ್ ಮಿಕ್ಸ್ ಆಪು ಅವಲ್ದೇ ಪಾಡು ನೀ ಮೂಲ ಬಟ್ಟೆ ಇಟ್ಕೊಳೋದು ಪಾಡುಲೆತ್ತಿ ಅಲ್ತಿರ್ದದೆ ಆತ ಕಷ್ಟೋಡು ಇರುವ ಆದಿಮಾನವೇ ಮಾರ್ರೆ ಬಟ್ಟೆ ಇಟ್ಕಂತ ಪಾಡ್ನ ಪೊರೆಸುವ ಐಕ್ ಅಲ್ಪಾಡ್ದೆ ಅವು ಡೈರೆಕ್ಟ್ ನೆಟ್ ಇಟೇ ಬರ್ಪುನು ಅದು ಈತು ಪೂರ ಮೂಲ್ ಬತ್ತೆ ಕಲರಿಂಗ್ ಮಿಕ್ಸ್ ಆಪುನು ಅಂದ ಐದು ಪಕ್ಕ ಸೋಪ್ ಅದು ಬರ್ಪುನು ಅತಿ ನಾನು ಒಂಜಿಕೆನ್ವೆ ಎಂಜಿನಿ ನಿಕಲ್ನ ಫ್ಯಾಮಿಲಿ ಹಾಕುದು ಪೂರ ಈ ಲವ್ ಮಾರ್ಕ್ ಸೋಪುಡೆ ನಿಕಲ್ ಮೀಪಿನ ಈ ಜಂಕ್ಲ್ ನೂರೆಕ್ಕಾಯ್ಡು ಮೀಪು ಇರ್ ದಾದೆ ಪನ್ಪರಿ ಯಾನ್ ಒಂದು ಫ್ಯಾಕ್ಟ್ರಿ ವರ್ಕ್ ಮಾಡ್ತಂದ್ರೆ ಲವ್ ಮಾರ್ಕ್ ಸೋಪೇ ಯಾನ್ ಯೂಸ್ ಮಾಡ್ಪುನಿ ಬೇತೆ ಸೋಪ್ ಯೂಸ್ ಮಾಡ್ತಾರೆ ಮರ್ಲೆಗ್ ಈ ತಿಂಚಿನ ಲವ್ ಮಾರ್ಕ್ ಸೋಪ್ ಓಲ್ಲ ತಿಕ್ಕಂದು ಗೊತ್ತುಂಡೆ ನೀ ಮುಲ್ಪಾಡ್ದು ಪಂಚಿರ್ ತಿಂಚು ಬರ್ಪು ಸ್ಕ್ವೇರ್ ಟೇಪ್ ತುಲೆ ಲೇವಲು ಪಂಚ ಬರ್ಪುಂಡು ಅವು ಕಟಿಂಗ್ ಬೊಕ್ಕ ಅಲ್ಪ ಕಟಿಂಗ್ ಮಳೆ ಮುಕ್ಕು ಮತ್ತೆ ಸುಮಾರು ಟೈಮ್ ಮಾಡಿ ಬರ್ತದೆ ವರ್ಕಿಂಗ್ ಇಂಚು ಬಲೆ ಮುಲ್ಪಾಡ್ದಿದ್ದೆ ಮುಲ್ಪಾಡ್ದು ಲೇ ತುಲೆ
ಒಂದು ಲವ್ ಮಾರ್ಕ್ ಶೇಪ್. ವಾವ್ ಸೂಪರ್. ಅದೇ ಮೂಸು ತಿನ್ಪರ. ವೆರಿ ನೈಸ್. ವೆರಿ ನೈಸ್ ತಲೆ. ಕಿತ್ತ ಪಲ್ಲೆ ನಿಕ್ಲಿಗೆ ಆರ್ಡ್ರ್ ಆರ್ಡರ್ ಏನು ತೂಪೆ ಅನ್ ಕಂಪ್ಲೀಟ್ ಒಂಜಿ ಪ್ರೋಸೆಸ್ ಆವಡ್ ಇತ್ತೆ ಸದ್ಯಕ್ಕೆ ಹಿಂಗೆ ಒಂಜಿ ಬಾಕ್ಸ್ ಕೊರ್ಲೆ. ಒಂಜಿ ಬಾಕ್ಸ್ ಒಂಜಿ ಬಾಕ್ಸ್ ಕೊರೊಂದು ಸ್ಯಾಂಪಲ್ ಸ್ಯಾಂಪಲ್ ಏನು ಕೊಣ ತೂಪೆ ಬೊಕ್ಕ ಒಂಜಿ ಅರ್ಧ ಬಾಕ್ಸ್ ಏನು ಒಂಜಿ ಮಾಮಿನ ಇಲ್ಲೊಂದು ಮುಲ್ಪ ಒಂಜಿ ಅರೆಕ್ ಒಂಜಿ ಗಿಫ್ಟ್ ಕೊರ್ರೆ ಬೊಕ್ಕ ಏನು ರೆಡ್ ಕಂಟೈನರ್ ಬುಕ್ ಮಲ್ಪೆ. ಕಂಟೈನರ್ ಬುಕ್ ಮಲ್ಪನ್ ಗ್ಯಾರಂಟಿ 40 feet ರೆಡ್ ಕಂಟೈನರ್ ಫುಲ್ ಲವ್ ಮಾರ್ಕ್ ಹೈದರಾಬಾದ್ ಬಾರಿ ಮಲ್ಲ ಬೋರ್ಡಿಂಗ್ಸ್ ಪಾಡುವೆ ಇರ್ನ ಮಾಮಿ ಸೋಪ್ ಆಡ್ದು ಮೀದು ಜಪಡಾದಿ ಬೊಕ್ಕ ಬಹು ಬಡ್ಚಿನ ಮನೆಯರ ಜತ ಮಾತ್ರ ಪಂಡ್ರೆ ಲೆಕ್ಕೋ ಬಾಡ್ರೆ ಬಲ್ಲಿ ಅವೆ ಎರಡಲ್ಲ ಪಂಡ್ರೆ ಬಲ್ಲಿ ಅವು ಎಂಕಲ್ನ ಆ ಲೆಕ್ಕೋಕ್ ಬಾಡ್ರೆ ಬಲ್ಲಿ ಈ ಒಂಜರ ಬಾಕ್ಸ್ ಎನ್ನ ಗಾಡಿ ಇಡ್ಬೇಕು ಎತ್ತು ಕುರ್ತಿಯಲ್ಲಿ ಬುದ್ಧಿ ಮಾರ್ಲೆ ಮಲ್ಲೇಜಿ ಅವು ಬಾಕ್ಸ್ ಫ್ರೀ ಅತ್ತೆ. ಕಂಟೈನರ್ ಬುಕ್ ಮಲ್ಪ್ಲೆ ಆಯ್ತು ಒಟ್ಟಿಗೆ ನೆಲ್ಲ ಪಾಡ್ದು ಕೊಡ್ಪ. ಸ್ಯಾಂಪಲ್ ಇಲ್ಲದ ಕಲೆ ಪುರ ತೋಜ ಹೊಡತಿತ್ತೆ ಸ್ಯಾಂಪಲ್ ಒಂದು ಎತ್ತ ತೂಲೆ ಓಕೆ ತೂಪೆ ಒಂಜಿ ಸ್ಯಾಂಪಲ್ ಐಟ್ಲ ಒಂಜಿ ನುಂಗಿ ಬುಡ್ಚಿ ಒಕ್ಕಡೆ ಪಡಿ ಬ್ಯೂಟಿಫುಲ್ ಇರು ಒಯ್ನು ಬನ್ನಿ ಪುಂಜೋಲೆನ ಅತ್ತ ಸೋಪುನ ಅದತ್ತು ಸೋಪ್ ಆ್ಯಂಡ್ ಪುಂಜೋಸ್ ಬೋತ್ ಬ್ಯೂಟಿಫುಲ್. ಬಲೆ ನಮಸ್ಕಾರ. ವರ್ಕ್ ಮಲ್ಪುನಕ್ಲೆಂಕ್ಲೆ ಪ್ಯಾಕಿಂಗ್ ಫುಲ್ಲು ಕಾಂಡೆ ಸ್ಟಾರ್ಟ್ ಮಲ್ಪುವೇರು ಪೈ ಅಲ ಕುಂತವೇರು ಒಕ್ಲೆ ಡ್ಯೂಟಿ ಟೈಮ್ ಒಂದು ಮೇಲ್ನ ಮೋನಿನ ಪಟ್ಟ ಪಸೇಜ್ ಟೆಲಿಫೋನ್ ಒಂದು ಏಜ್ ಮತ್ತೆ ಮೇಯ್ನ್ ಮೇರ್ ಮೇರ್ ಕೊಂಡಯ್ಯ ಫ್ರಮ್ ಹೈದರಾಬಾದ್ ಆರ್ಕೆ ಎಲ್ಲಿ ಚಿರತೆ ದಾಯ ಕೊಂಡಯ್ಯ ಸೈಪ ಅಂಚೆಸ್ತುಲೆ ಹೊತ್ತು ಯಾರ ಪ್ಯಾಕಿಂಗ್ ನಂಬರ್ 1 ಆರ್ ಏನೋ ಒಂದು ಇಂಟ್ರೊಡ್ಯೂಸ್ ಮಲ್ಪಲಿ ಆನ್ ಕ್ಲೈಂಟ್ ಬೊಚ್ಚಪ್ಪ ನಾನು ದುಂಬರು ಕ್ಲೈಂಟ್ ಬಂದಿದ್ದೆ ಇವತ್ತು ಒಂಜಿ ಅನ್ಕೊಂಡು ಯಾವ ಸರ್ ಒಂದು ನಿಖಲ್ ಖಾಲಿ ಬಾಕ್ಸ್ ಮಾರುವಾರ ಖಾಲಿ ಬಾಕ್ಸ್ ಹತ್ತೈತೆ ಒಟ್ಟಿಗೆ ಪ್ಯಾಕಿಂಗ್ ಆಯ್ತು ಸೋಪು ನೈತು ಲೈ ಪಾಡ್ನಿಂದೆ ನಿಂಚ ಪ್ಯಾಕಿಂಗ್ ಆದ್ ಬರ್ತು ಪ್ಯಾಕಿಂಗ್ ಬಾರಿ ಸ್ಟ್ರಾಂಗ್ ಉಂಟು ನೀರು ಟಚ್ ಆರ ಚಾನ್ಸೇಜ್ ಪಂಡ ಒಂದು ಫಸ್ಟ್ ಪ್ಲಾಸ್ಟಿಕ್ ದೌಲೈ ಬೋಕೊಂಡು ಐದು ಬೊಕ್ಕ ಬಾಕ್ಸ್ ಇಡ್ಬೋಕೊಂಡು ಬಾಕ್ಸ್ ಇಡ್ಬೋದು ದಿಸ್ ಪ್ಯಾಕಿಂಗ್ ಸೂಪರ್. ಈ ಫೋಟೋಗೆ ಪೊಡೆ ಬ್ಯೂಟಿಫುಲ್ ಫುಲ್ ಆರ್ಡರ್ ಮಲ್ತಾರ ನಾನು ಮೈನ್ ಉಪ್ಪುನೇವು ಎಸ್ ಬೇತಾಲ ತು ಯಾರುಂಡ ಫೈನಲ್ ಪ್ರೋಸೆಸ್ ಫೈನಲ್ ದಾಲೆ ಜಿಂದೆ ಪ್ಯಾಕಿಂಗ್ ಮುಲ್ಪ ಓಹೋ ಅಲ್ಲಿ ಅವಳು ಅಲ್ತಿಡ್ದು ಇಂಚಿ ಪ್ಯಾಕ್ ಆದ್ ಬರ್ತೀನಿ ಮೂಲ್ ಕಟ್ಟಾಪಿನಿ ವೆರಿ ಗುಡ್ ಸೊ ಪೊಯ್ ಎದುರು ಪೊಯ್ ನನ್ನ ತಾಳ ತಿಗರಿಚ್ಚಿ ಪ್ಯಾಕಿಂಗ್ ದಡೆ ಲಾಸ್ಟ್ ಪ್ಯಾಕಿಂಗ್ ದಡೆ ನಾನು ಕೊಣಪಿನಿ ನತ್ತು ಆರ್ಡರ್ ಮಲ್ತು ಕೊಣಪಣಿ ಎಂಕಿ ಈ ಸೋಪ್ ಪಾಡ್ದು ಮೀ ಬಕ್ಕನೆ ಲವ್ ಆಯ್ ಅವಲಿ ಮಾರ ಇಂಚ ಇಂಟ್ರೆಸ್ಟಿಂಗ್ ಉಂಡ ಲವ್ ಮಾರ್ಕ್ ಈರಿಗೆ ಲವ್ ಐದು ಬೊಕ್ಕ ಲವ್ ಆಯ್ ಚಿರು ಪನ್ಪರ ಈ ಸೋಪ್ ಪಾಡ್ದು ಮೀನ ಐತ ಸ್ಮೆಲ್ ಡೇ ಎಡ್ಡುಂಡ ಇಂಚೆ ಒಂಜಿ ಹೊರ ಪಾಡ್ ಇರೇ ಜೋಕುಲುಂಡತ್ತೆ ಇರೇ ಕೊಂಡಯ್ಯಕ ನನ್ನದೇ ಸಾವುಗ ಅತ್ತೆ ಈರೆ ಮದ್ಮೆ ಆತಿಜಾ ಅತ್ತೆ ಹೆಂಗ್ ಮದ್ಮೆ ಐದು ಬೊಕ್ಕ ಏಜ್ ಆಯ್ಬೇಕು ಮದ್ಮೆ ಏತ್ನೆ ಮದ್ಮೆ ಅಂಡಿರು ನಾವು ಏತ್ನೆ ಮದ್ಮೆ ಅವು ಏತ್ನೆ ಮದ್ಮೆ ಅಂತ ಸುರುತ ಮದ್ಮೆ 36